ಎರುಮಾಳೂರುಡು ಅಂಗೊದ ಬಿಸನೆ ತಂಗೊದ ಗುರುವಾಯಿನೆ ಕಟ್ಟುದು ಕರುಣಿನ ಮುಳೆಪಾದ ಶಿಷ್ಯರೇ ಕಟ್ಟುದು ಗರುಡಿನ ಮುಳೆಪಾದ ಶಿಷ್ಯರೇ ಕುಸ್ತಿದ ಕಲಕುದಾಯೇ ಎರುಮಾಳೂರುಡು ಅಂಗೊದ ಬಿಸನೆ ತಂಗೊದ ಗುರುವಾಯಿನೆ ಆ ಆ ಆ ಆ ಗುರುವಾಯಿನೆ. ಸ್ವಾಮಿ. ನಮಸ್ಕಾರ. ಗೊತ್ತಲ್ಲ? ನಮತ್ತೆ ಎರ್ಮಾಳದ ಎಂಕಪ್ಪೆ. ಎರ್ಮಾಳ್ದ ಎಂಕಪ್ಪೆ, ಎಂಕಪ್ಪೆ. ಎಂಕ ನಿಕ್ಕಿ ಏ ಅಪ್ಪೇನಾ? ಒಂದು ನಾನು ಗಾನೆ ಈರ ಹಾಕಿ ಎಲ್ಲಿ ಕೊಡ್ತೇನೆ. ಒಲ್ತಿಲ್ಲ ಮಾರೆ. ಒಂಜಿ ಪೊರ್ತುಡು ನಮ್ಮ ಅವಸ್ಥೆ ಪಂಡದ ಪ್ರಯೋಜನ ಇಜ್ಜಿ, ಗೊತ್ತುಂಡಿ? ಆ ನಮನೆ ಹದಗಿಡ. ಅಂದಪ್ಪ. ಆ. ಅರ್ಪದ ಅರಸುಲೆಗೆ ಬಾರಿ ಮುಟ್ಟೊಂದು ಜನ ಏನು. ಅಂದ. ತುಂಬ ಸೇನೆ ಇತ್ತಿರತ್ತೆ. ಆ ಹಾ ಹಾ. ಸೇನೆ ಬಂದ ಗಡಿಗೆ ಮಾಡಿರ್ತೇನೆ ನಾನು. ತಾರ ಇದೆ. ಆರೈನ ಗಡಿದ ಉಂಗ. ಬುಕ. ಗಡಿ ಗಡಿ ಪ್ರದೇಶ. ಆ. ಏ, ಒಂಜಿ ಸೈನಿಕ. ಸೈನಿಕ ಅದಿತ್ತರೆ. ಗಡಿಟ್ಟು ಭಯಂಕರ. ಆ. 10, 15 ಜನ ಎದುರಾಳಿ ಸೈನಿಕರನ್ನು ಆ. ಹೊಡಿ ಮಾಡಿ ಹೋಗ್ತದೆ. ಅಂದ ಗುದ್ದುದು. ಗುದ್ದುದೆ, ಖಾಲಿ ಕೈಗೆ. ಆ. ಯಾರು ಒಂಜಿ. ಆ. ಎಂತೆಂತ ಸೈನಿಕರಿಗೆ ಎಂತ ಬರ್ತದೆ ಎಂದು ಗೊತ್ತಿದ್ದಿ. ಆ. ಅಕಲ ಬಿಟ್ಟ ಪಗರಿಗೆ ಪೂರ ತಂಕೊಡು ತಿಗಲೆ ಬರನಿಗೆ. ಆ ಹಾ. ಎಂತ ಸೋದು ಅರಸರೇ ಬಾರಿ ಸಂತೋಷ. ಆ. ಈ ಗಡಿಟ್ಟು ಬಡಿ ಮಾಡ್ತಾನೆ ಯಾವ ಮಗ. ಆ. ನನ್ನ ಗಡಿಟ್ಟು ಬಡಿ ಮಾಡ್ತಾನೆ ಹೊರಟು ಬಲ ಊರಿಗೆ ಬಂದಿದೆ. ಆ. ಈಗ ಊರು ಬಂದದಾಯ ಮಕ್ಕ. ಆ. ಎಲ್ಲ ದಿನ ಕಾವಂದೇರಿ ಬರ್ರವಂಡೆ. ಅಂದ. ಹೆಂಗಪ್ಪ ನಿನ್ನಡ ಇತ್ತರ ಈ ತಂಕ ಬಂದ್ಕೊಡವು. ಹ್ಮ್ ಇಡೆಗೆ ಮುಟ್ಟಿದ ವಾರ. ಬುಕ. ರಾಜನದ್ದು ಪಟ್ಟದ ಓಡ್ ಬಂದದ್ದು. ಹ್ಮ್ ಒಂಜಿ ಗರಡಿ ಸಾಧನೆ ತಯಾರು ಮಾಡ್ಕೊಂಡು. ಓ. ಒಂಜಿ ಐದು ಲಕ್ಷ ನಮ್ಮ ಸೇನೆ ಗೊತ್ತಿದ್ದ. ಆ. 5 ಲಕ್ಷ ಇಲ್ಲ. ಅಂದಪ್ಪ. ಗರಡಿ ಶಾಲೆ ಕಟ್ಟದ ಭಾರಿ ಶಿಷ್ಯರನ್ನು ತಯಾರು ಮಾಡ್ತಾರೆ ಮಾರ್ರೆ. ಆ. ಭಾರಿ ಶಿಷ್ಯರು ಬಂದ್ರೆ ಭಯಂಕರ. ದಯದೀದು ಸಭೆಟ್ಟು ಪಾತಿರುಡು ಮೂಳು ದಾಲ ದಾಲ ಅರ್ಥ ದಯದೀದು ಸಾಕಾರ ಕೊರ್ಲು. ಆ. ಅವು ಅದೇ. ಆ ಆ. ಅಂದಪ್ಪ. ಎಂಚವು ಆ? ಎಂಚಿನ ಆ. ಆ? ಎಂಚ? ಆ. ಆ. ಆ, ಹಾ. ಅಂದಪ್ಪ. ಚಕ್ಕುಲಿ ಶಾಂಪಿ. ಆ. ಆವೋ. ನಮ್ಮ ಗುರುಮಠ ಮುಂದೆ ಹಚ್ಚೇನೆ. ಆ. ಅಂತ ಹ್ಮ್ ನಾನು ಆಲೋಚನೆ ದೋಷ ಉಂಟು. ಅಯ್ಯ. ಏನೋ ಒಂದು ಸಮಸ್ಯೆ ಇದೆ. ಸಮಸ್ಯೆ ಅಂತ ಬಂದ ಗುರುಮಠ ಕೆಸರು ಕಲ್ಲು ಬಾಟ್ನಾಗ ಬತ್ತನ ಬಾ ಬಟ್ರಿಗೆ ಆ. ಒಂಚೂರು ಕೊರ್ರ ಬಾಕಿ ಇತ್ತು. ಹಾ. ಆ ಬಟ್ರೆ ಪಣೊಂದು ಇಟ್ಟಾರೆ. ಜಾಗೆದಾಲ ಆತ ಸಮ ಇಜ್ಜಿಂದು ಸಮ ಇಜ್ಜಿಂದ ನಮಕ್ ಅಂದಾಜು ಆತಂದು. ಅಂದಪ್ಪ. ಬಟ್ರೆದಾಲ ಕೊಡ್ತಿದ್ದ ಐಕೆ ಸಮ ಇಜ್ಜಿಂದು ಮನ್ಪುಣ. ಆ. ಐದೊಕ್ಕಾಲ ಇತ್ತಲ್ಲ ಕೊಯ್ ಕೊಯ್ ಎಂದೆ ಪಣೊಂದು ಉಂಟ ಮಲ್ಲೆಜ್ಜವು. ಆ. ಇತ್ತದತ್ತವು ತುಂಬುದ. ಅವೇ. ಇಬ್ರು ಗರಡಿ ಸಾಲೆ ಪಾಡ್ದನ ಮರಕ್ಕೂ ಉಂಡತ್ತೆ. ಹ್ಮ್. ಇತ್ತದತ್ತ ಬಾರಿ ತುಂಬುದ ಪಿರಾಕದ. ಅಂದಪ್ಪ. ಆಂಡತೆ ಸಂಸಾರದ ವಿಷಯದ ಆಲೋಚನೆ ಮಲ್ತಂಡ ಆ. ಬಾರಿ ಸಮಾಧಾನ ಉಂಡು ಬೇರೆ. ಆ ಹಾ. ಮನುಷ್ಯ ಉಂಡತೆ. ಅಂದು. ಆಯನ ನರಮಣಿಯಾದ ಪುಟ್ಟಿ ಬೊಕ್ಕ ಆ. ಆಯನ ಜೀವನ ಎಂಚ ಎಂಚ ಎಂಚ? ನಿಜವಾದ ನರಮಣಿಯಿಂದ ಹತ್ತು ಮರೆ ಓಯ್ ಮನುಷ್ಯ ನರಮಣೆ ಅದು ಊಟ. ಆ. ಮನುಷ್ಯ ಎಂದು ಪಲ್ಪುಣ ಆ. ಆಯ ಜೀವನದ ಒಂಜಿ ನರಮಾನಿ ಪನ್ಪುಣ ಪುದರ್ ಬರ್ಪುಣ ಯಾಪ ಆಗ ಏಪ. ಆಯ ಮದಿಮಾದ ಒಂಜಿ ವಾಲೆದ ಅಮ್ಮೇನಗ ಹಾ. ಆಟೆ ಮುಟ್ಟ ಕೈಕಂಜತ್ತೆ. ಅಂದ. ಒಕ್ಕಂಚಿನ ಒಂಜಿ ಪರ್ಪಸ್ ಜೀವನ. ಅತ. ಐದು ಬೊಕ್ಕ ನಿಜವಾಯಿನ ನಿಗ್ರಹ ದಾಪುಣ. ಅಂದಪ್ಪ. ನಮ್ಮಲ್ಲ ಅಂಚೆನೆ ಮಾರಿದೆ. ಹ್ಮ್ ನನ್ನ ಒಂಜಿ ಆ ಪೊರ್ಲುಗು ಎನ್ನೊಂಜಿ ಜೀವದ ದೇಕಿಗೆ ಬೊಕ್ಕ ಒಂಜಿ ಸುಮಾರು ಪಣ್ಣುಲೆನ್ ಪೂರ ಕೊರ್ಪೆ ಕೊರ್ಪೆ ಪಂಡೇರು. ಆ. ಕಡೆಗೆ ನಮ್ಮ ಪೊಣ್ಣುಲೆನ ಪೊರ್ಲು ತೂವರ ಪೋಯ್ತ ಆತ. ಮನಸ್ಸು ತೊಯ್ ಅಂದ ಅವೇ ಬಲ ಮುಖ್ಯ. ಅಂಚಿ ಪೊಣ್ಣನ ಮದಿಮೆ ಮದಿಮೆ ಅದು ಒಂಜಿ ನಿರ್ಮಲಡು ಬಾಲೆ ಬೇರೆ. ಆಹಾ, ಅಂದ ಓ. ಒಂದ ಪುದರ್ ಬಾಲೆದ ಪುದರ್ ನಿರ್ಮಲ ಅಂತ. ಅಂದ ಕೇಳುಜಿ ಮಾರೆ. ಇದೇಗೆ ಕೇಳು ಜತ್ತ ಹೊರರ ಬಾಲೆ ಬುಲ್ತು ನಾವು ಎಂಕಲ ಕೇಳು. ಅಂಚಾದ್ ನಮ್ಮ ಸಮಸ್ಯೆಯನ್ನು ಪಂಡದ ಪ್ರಯೋಜನ ಇಜ್ಜಿ. ಅಂಚ ಬಾಲೆ ಬುಲೆದು ಒಂಜಿ 14 ವರ್ಷ ಆಂಡ್. ಅಂದ ಅಂದಿ. ಓ. ಎನ್ನ ಬುಲೆತಿ ಒಂಜಿ ತೀರಿಯಲ್ಲ. ಅಂದ ಆ. ಹಾಲು ಬಾಲೆ ನನ್ನ ಮಕ್ಕಳಿಗೆ ಬಾಟ್ನಿ ಹಾಲು ಹೋಯ್ಲಿ. ನನಂಜಾವಡಿ. ಅದೊಂದು ಆವರ ಆವಲಿ ಜೋಕುಲೆಗೆ ಎಲ್ಲ ಸಿದ್ದಪ್ಪನ ಕೊಡುವಂಥದ್ದು ಮೋಕೆ ಕಮ್ಮಿ ಅಂದ. ಹಾ. ಐದು ಮಾಡೋದು ಮದುವೆ ಆಯ್ತು. ಅಂದ. ಈ ಬಿರಿಯಾನಿ ಹಾ. ಉಂಟು ಕಟ್ಟದು ಬೇರೆ ಮುಕ್ಕವನು ಬಾಲ್ಯದ ದೊಡ್ಡ ಜಪಡವನು. ಛೆ, ಛೆ, ಛೆ. ಮುಕ್ಕವನು ಬಾಲ್ಯದ ದೊಡ್ಡ ಜಪಡವನು. ಆ. ಆನಮನ ಬೀರ್ತಿ ಸಂಗದೆ. ಅವೇ. ಅಂಚ ಆಯ್ತ ಪ್ರಾಯನ ಬಾಲೆಗೆ. ಆ. ಉಳ್ಳರು. ಉಳಲ ಓಳ್ಳ. ಅಂದ ಮಗ ನಿರ್ಮಲ ಸಾಧ ಮಾಡ್ಕೊಂಡಲ್ಲ. ಬತ್ತಂದೆ ಕೈ ಮುಗ್ಗಂಡೆ. ಅಮ್ಮೇರೆ. ಓ. ಇರ್ಲಿ ಎತ್ತಾರೆ. ಹಾ. ಎಂಕ್ ಬಾರಿ ಖುಷಿ ಆಂಡ್. ತಾನೆ. ಆಂಡ ಇರ್ಲಿ ಎತ್ತಿನಿಗೆ ಏನ್ ಬರ್ತೀನಿ ಅಂತ. ಬೊಕ್ಕ? ನಾನು ಬರುಡಂದೇ ಇತ್ತೆ. ಈ ಬರೋಡುಂದೇ ಇತ್ತಲ್ಲ. ಖಂಡಿತ. ಈ ಬರೋಡುಂದೇ ಇತ್ತಲ್ಲ ಅಂದ ದಾದನ ಒಂಜಿ ಕಾರಣ ಇಪ್ಪಣ. ಉಂಡತ್ತೆ. ದಾದ. ಕೇರುಡು ಅಮ್ಮೇರೆ, ಕೇರುಡು. ಮಲಬದಿ ಕಡೆ ನಡಪೆ ಅಮ್ಮೆರೆ. ಅಮ್ಮೇರೆ. ಯಾನಿ ಯಾನು ಮೂನು ಉಲ್ಲೆ ಬೊಕ್ಕ ಈ ಕೂಡ ಪಿರ ಅಮ್ಮೇಲೆ. ನಿನ್ನಲ ನಿನ್ನ ಮಗನಲ ಸಂಭಾಷಣೆ ಮಾರೆ. ಅಮ್ಮೇರೆ. ಅಮ್ಮೆರೆ ಯಾ ಹಾಲ್ ಮರ. ಅನ್ನ ಬೊಕ್ಕ ಅಮ್ಮೇಲೆ ಯಾನ್ ಪನ್ಪ. ನಿಕ್ಕ ಮಗಳತ್ತ ಮಗಿದ್ಯತ ನಿಕ್ಕ ದಾಯ ಸಮಸ್ಯೆ. ಮಲೆ ಪುರ್ಪುಳಿ ಕೊಯ್ಪೆ ಯಾನ ಮಲೆ ಪುರ್ಪುಳಿ ಕೊಯ್ಪೆ ಆ ಆ ಆ. ಮಲೆಪದಿ ಕಡ ನಡಪೆ ಮಲೆಪದಿ ಕಡ ನಡಪೆ ಅಮ್ಮೆರೆ ಮಲೆ ಪುರ್ಪುಳಿ ಕೊಯ್ಪೆ ಅಮ್ಮೆರೆ ಮಲೆ ಪುರ್ಪುಳಿ ಕೊಯ್ಪೆ ನಡಪೆ ಆ ಆ ಆ. ನಲಿಪುನ ನಲಿಪುನ ತೆಲಿಪುನ ತೂವುಡು ದೈಮರ ಪಕ್ಕಿಲು ದೈಮರ ಪಕ್ಕಿಲು ತೆಲಿಪುನ ತೂವುಡು ತೆಲಿಪುನ ತೂವುಡು ತೆಲಿಪುನ ತೂವುಡು ದೈಮರ ಪಕ್ಕಿಲು ದೈಮರ ಪಕ್ಕಿಲು ಪಕ್ಕಿಲು ನೆಲಲಿಗೆ ಕೊಡುದೇ ಮರಳುಗೆ ಸುಡುಗೆ ತೆಲಿಪುನ ತೂವುಡು ದೈಮರ ಪಕ್ಕಿಲು ಮಲಪತಿ ಕಡನಡಪೆ ಮಲಪತಿ ಕಡನಡಪೆ ಅಮ್ಮೆರೆ ಮಣಪುರ್ ಪೊಡೆ ಕೊಯ್ ಅಮ್ಮೆರೆ ಮಣಪುರ್ ಪೊಡೆ ಕೊಯ್ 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 ಪುರ್ಪೊಳೆ ಕೊಯ್ ನೆಲಲಿಗೆ ಕೊಡುತ್ತಿ ಮರವೆ ಸುತ್ತುತ್ತಿ ತೆಲಿಪುನ ತೂವುಡು ದೈಮನ ಪಕ್ಕಿಗೆ ಆ ಅತ ನಾನು ಪೆಟ್ಟೆಡ್ ಬಿರ್ಚಿ ಎನ್ನ ಮಗಲು ನರ್ತಾಡಿ ನರ್ತೆ ನರ್ತ ಬಂದ ಉಂದಿಯೇ ನಲಿಪುನು ಅಮ್ಮೇರೆ ವಾ ಎಂಚಿನಿ? ಅವೇರ್ ಮಗೇನಾ ಅತ್ತಪ್ಪ. ಮಗೆ ಮಗೇನೆ ಎನ್ನ ಅವೇಕೆ ನೀನು ಏರ್ನ ಬಗ್ಗೆ ఎందుకే ಆರ್ ನಮ್ಮೆರ್ನ ಅಪ್ಪಾಜಿ ಓ. ನಾನು ಇಂಚಿನ ಬರೀನ ಕಾರಣ ಉಂಡು ದಾನೆ ಮಗ ತಾತನ ಮನಸ್ಸಿಗೆ ಬೇಜಾರು ಆಮೇಲೆ ಮನಸ್ಸಿಗೆ ಬೇಜಾರು ಬಂದ ಆ. ನಿಕ್ಕಂದತ್ತ ಮನಸ್ಸಿಗೆ ಎಂಕಲ ಬೇಜಾರು ಹಾ ಎಂಕಿನಿ ಕೊಡತ್ತು ಹಾ ಎಂಕೊಂಜಿ ಇರು ವರ್ಷ ನಿನ್ನ ಅಪ್ಪೆ ತೀರಿ ಬಕ್ಕ ಮನಸ್ಸಿಗೆ ಭಾರಿ ಬೇಜಾರು ಎಂಕ ಅಂದಿ ಆ. ಹೌದಾ ನೆಂಚ ಹಾಲು ಇಪ್ಪಣಗ ದಾಲಜ್ಜಿ ಮಾಲೆ ಬಟಾಕಿಗೆ ಸೂಗರ್ಲೆಕ್ಕ ಒಂಜಿ ಪುಡತೊಂತಲು ಪೋಪೆ ಅಂದು ಇತ್ತೆ ಇತ್ತೆ ಏರು ಎನ್ನಮ್ಮೇರಿ ಯಾನೇ ಬಗುಲು ರಾತ್ರಿ ಆತಿ ಆ. ಇರೆ ಸೂಕೋರ್ದಿ ಇರೆ ಅಂಚ ಭಾರಿ ಬೇಜಾರಾಪುನು ದಾದ ಅಲ್ಪುನು ಪನು ಒಂದು ಅಮ್ಮೇರಿ ಓ. ಯಾನಿತೆ ಬರೀರೆ ಕಾರಣ ಉಂಡು ದಾನೆ ಬೇಜಾರಾಡ್ಬಿಟ್ಟು ಗರಡಿ ನಂಚಿಗೆ ಪೋಯಿ ಗರಡಿ ಹಾ ವಾ ಗರಡಿ ನಮ್ಮ ಗರಡಿಗೆ ನಮ್ಮ ಗರಡಿ ಇರ್ದಾತುಂಡು ಬೆಟ್ಟದ ಗರಡಿಗೆ ಬೆಟ್ಟದ ಗರಡಿಗೆ ಪನ್ನುಳೆ ಗಂಜ ಮೇಲೆ ಅಯ್ಯೋ ದೇವಿ ರಚ್ಚಂತಿ ಓಕೆ. ನೀರನ್ನು ಆಡದ್ ಬತ್ತೆ ಅಮ್ಮೇರಿ ಹಾ. ಆ ಜವನಿರ್ಪುರ ಏನನ್ನೇ ತೂಪುಣತ್ತ ಏರಿ. ಪಾಪ ಅಕುಲು ದಾಯೆ ತೂಪುನ್ ದಾಯೆ ಅರೆ ಅಕ್ಕಲಡಿಗೆ ಜಿಂಕೆ ಬಲ್ಬು ತೂಪಿ ಹಾ ದಾಯೆ ತೂಪುನ್ ದಾಯೆ ಮರಲ್ಲಡೆ ತೂಪುನ ಅತ್ತು ಬೊಕ್ಕ ಅಕುಲು ಎಲ್ಲಿ ಹಿಡ್ದಿಂಚಿ ಹಾ ನೀನಾನು ತಟ್ಟಿನ ಅಕುಲತ್ತ ಅಂಚ ಎಂಚ ಇತ್ತೆಲ್ಲ ದುಂಬುದಾತೆ ದಿನ್ನೊಂದ ತೂಕ ಓ ಏನು ತೆಪ್ಪರೆ ಹತ್ತಿನ ದೆಲ್ಪರ ತೂಪುನು ಬೊಕ್ಕ ಇಂಬೆದ ಬರ್ಪುನ ಏರಿ. ಇಂಬೆಗ ಆಪುಂಡ ಆಯ್ ಪಾಪ ಆಯನ ಇಲ್ಲ ಅಲ್ಲ ಪಾಪ ಒಂಜಿ ಪಲ್ಲಿ ಉಂಡ ಅತ್ತ ಮಗ ಪಲ್ಲಿ ಲೆಕ್ಕ ತೋಜುನ ಅಂಚ ಬತ್ತುಜೆ ಆವಡ ಮೇರೆ ಹಾ. ಕಣ್ಣಿಪ್ಪುನ ತೂಯರೆಗ ಅತ್ರ ಪೊರ್ಲಿತ್ತಿನವು ನಮ್ಮ ತೂವಡೆ ಆಪುಂಡು ಬತ್ತ ಅಂಚಿನ ಮನಸ್ಸಿತ್ತದ ಬತ್ತಿನ ಕೈ ದಾನ ಮಲ್ಪರ ಆಪುಜಿ ಹಾ. ಅಂಚ ಬಣ್ಣದ ಅಲ್ಪನೆ ಕುಲ್ಲುಗನ ಹಾ. ಕುಲ್ಲರ ಆಪುಜಿ ದಾಯ ಇಲ್ಲದೆ ಬತ್ತನ ಹಾ. ದಾದಾಡು ಬೇಲೆ ಮಲ್ಪುಗನ ಹಾ. ಬೇಲೆ ಮಲ್ಪೆರ ಮನಸ್ಸು ಬರ್ಪುಜಿ ಅಮ್ಮೇರೆ ಏ ಬಾರಿ ಬಾಂಬ ಇತ್ತದ ಪೊನ್ನುಲೇನ ಎಂಚಿನ ಮನಸ್ಸುಂದೆ ಅಂದಾಜ ಅಮ್ಮೇರೆ ಹಾ? ಇತ್ತೆ ಬೇಲೆ ಮಲ್ಪೆರೆ ಪೊಣ್ಣುಲ್ ಬೇಲೆ ಮಲ್ಪೊಡಂದಿಜ್ಜಿ ಬೊಕ? ಆನುಂಡ ಮಲ್ಪೋಲಿ ದಾನೆ ಮಲ್ಪ ಅಂದ ಆನುಲ್ ಮಲ್ಪೇರ ಅಂದ ಇತ್ತ ನಿಕ್ಕ ಮನಸ್ಸು ಇಜ್ಜಿದಾನೆ ಅಂದ್ ಬೋಡ ಅಮ್ಮೇರೆ ಹಾ. ವಿಷಯ ಪನ್ನುಡಿ ಯಾನು ಪನ್ನು. ಬೇಜಾರಾಂಡ್ ಹಾ. I ದಾದ ಮಲ್ಪುನ ದಾದ ಮಲ್ಪುನ ಅಂದ್ ಯೋಚನೆ ಮಲ್ಪುನಗ ಹಾ. ಮನಸ್ಸುಡು ಒಂಜಿ ಆಸೆ ಪುಟ್ಟುಂಡು ಎಂಚ ಈ ಊರು ಬುಡ್ಕ ಅಂದಾಂಡ್ ಈ ಊರು ಹಾ ಈ ಊರು ಬುಡ್ದುವಾಡೆ ಗಂಗನಾಡು ಗೋಪಣ ಅಂಚತ್ ಅಡಿದಾಯಿ ಪೋಪುನ ಆ ದೂರಗ್ ಬರ್ರ ಆಪುಜತ್ತ ಬರ್ರ ಆತ್ಪುಜಿಂದ ತುಂದ ಪೋತೋಡು ಬೊಕ ಗುರುವಾಯಿನ ಕೆರೆ ದಂಚಿ ಪೋಯಿ ಅಂದ್ ಅಮ್ಮೇರೆ ಅವು ಇತ್ತಿನ ಜಾಸ್ತಿ ಇಲ್ಲ ಉಪದ್ರ ಅಮ್ಮೇರೆ ಅಂಚತ್ತಿ ಬೊಕ? ಮನಸ್ಸುದ ಬೇಜ ಬೇಜಾರು ಪೂರ ದೂರ ಮತ್ತೊಂದು ಹಾ. ಹುಡುಗಾನ ತಿರ್ಗೇರ ಪೋಡಂತೆ ತಿರ್ಗಾರೆ ಹಾ. ತಿರ್ಗೋಡು ತಿರ್ಗೋಡು ತಿರ್ಗೋಡತಿ ಐಕ್ಯ ತೆರಿನಕುಲು ಬಂತನ ಹಾ. ದೇಶ ಸುತ್ತಿ ನೋಡು ಕೋಶ ಓದಿ ನೋಡು ಅವೇ ವಿಷಯ ಪಿಕ್ಕುನ ಅಲ್ಪ ಅತಿ ಯಾನ ಐಕ್ಯತ ಹಾ. ಓಲ್ಲ ಒಂಜಿ ದಿಕ್ಕಡು ನಿಗಾಂಟು ಬಂಡದು ಉಂತು ಜೈಕಿ ಐಕೆ ಊರು ಊರು ತಿರ್ಗೊಂದಿಪ್ಪುನು ತಿರ್ಗೊಂದಿಪ್ಪುನು. ಅಮ್ಮೇರೆ ಓ. ವಿಷಯ ಪನ್ಪೆ ಯಾನ್ ಹಾ. ಇತ್ತ ಯಾನ್ ಪೂತೋಟ ಪೂತ ತೋಟ ಕಂಚಿ ಪೋದೋಡಂದುಲ್ಲೆ ಪೂತೋಟ ಹಾ ಪೂತೋಟ ದೈ ಸುಂದರ ನಿನ್ನ ಪುದರ ವಾ ಸುಂದರ ಗೊತ್ತಾನ ವಾ ಸುಂದರಿ ರಂಗಡಿ ಸುಂದರಿ ಒಕ್ಕ ಕುರ್ಚೇಲೆ ಸುಂದರಿ ಹಾ ನಿಕ್ಕು ಗೊತ್ತುಂಡಪ್ಪ ಕುರ್ಚೇಲೆ ಮಾತ ಪನ್ಪುನೆ ಕುರ್ಚೇಲೆ ಸುಂದರಿ ಅದ ಏನು ನೀರು ಇಸೆ ಪಡುರೆಂಬೆ ಎಂಚಿನ ಏನನ್ ಮಾತ ಪನ್ಪೇರು ಕುಡಿ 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 ಪಂಡ ಪರ್ಲ ಸುರುರ್ದು ಬೊಕ್ಕಲ ಬಣ್ಣ ಇಲ್ಲ ಕುಡಿ ಕುಡಿ ಕನ್ನಡ ಕನ್ನಡ ಕುಡಿಯ ಕನ್ನಡ ಬಂಡೇರ ತುಳುಟು ಬಂಡೇರ ಆ. ಯಾನು ಪೋಯಿನೆ ಕುಡಿ ಇನ್ನಿ ಅತ ಇತ್ತನರ್ಪೆ ದಯ ಬರ್ಪ ಪೂಜಿಗಾಸ್ತಾಯ ಹಾ ಸತ್ಯ ಪನ್ಪೆನ್ನ ಓವ ಯಾನಾದ ಪರಿಯರೆ ಶುರು ಮಲ್ತನ ಬುಕ್ಕ ಏರು ಮರೆ ಏನಾನ ಈ ನಮನೆ ಪರ್ಪುಲೆಕ ಮಲ್ತಿನೇರು ಗೊತ್ತುಂಡಿ ಏರು ಇತ್ತೆ ಉಳಾಯಿ ಬತ್ತದ ಒಂಜಿ ಜನ 100 ಜ ಹಾ ಒಂಜಿ ಇತ್ತು ಗಡ್ಡಲ ಒಂಜಿ ಚುಟ್ಟುಲ ದೀನಿ ಅಂದು ರತನ್ ರತನ್ ಏನಾನ ಈ ನಮನೆ ಮಲ್ತಿನ ಅಂದ ಅಜ್ಜಪ್ಪ ಛೆ. ಶುರು ಕಾಜಲ್ನೆಲ್ಲ ಒಟ್ಟುಗು ಬರೋದಿತ್ತಿರತ್ತ ಆ ಆ ಒಟ್ಟು ಒಟ್ಟುಗು ಬರೋದಿತ್ತ ಕುಡರ ಕುಡರದೆ ಅಂದಪ್ಪ ಆಜನ ಮುಖ ಬರ್ಪುನೇನು ಉಂತಾನೆ ಅತ ಇತ್ತ ಯಾನು ಉಂತಾನಲ್ಲ ಅವು ಏನೇನು ಉಂತಾದಿ ಅಂದಪ್ಪ ಬೊಕ ಇದೇ ನಿನ್ನ ಗೊತ್ತನೆ ಮೇರೆ ಎಂಚಿನ ಆಜಂತ ಒಟ್ಟಿಗೆ ಬೇಳೆಗಿಲೆ ತೊಂಬು ಒಂದಿತ್ತಿನೇನ ಆ ಸಂಬಳ ಕೊರ್ನ 700 800 ಕೊರೊಡ್ಚ ಅಂದು ತೂ ಅಂಡ ಎಲ್ಪೋಡು ಮುಗಿಯುಜ ಹಾ ತೂ ಕುಪ್ಪಿ ಮಾತ್ರ 240 ಹಾ ಉಳೈಡು ಎಲ್ಪದ ಅಂದ ಅಂದಪ್ಪ ಆ ಇದ್ದಾರೆ ನನ್ ಮನ್ಪೇರು ಮುರನ್ ತಿಕ್ಕಿನ ಜನ ಹ್ಮ್ ಓ ಸುಂದರೆ ಬಾರಿ ಪುಡ್ಕೇನ ಪುಡ್ಕೇನ ಆತ ಅಂದೆ ನೀನ ಕರ್ಲು ಹೊಟ್ಟೆ ಬುರ್ದು ಮೋನೆ ಬಾತದಿ ನಿಂದ ಇಜನುಕ್ಕು ಗೊತ್ತು ಅಂಚ ಅಂದಪ್ಪ ಆ ಸತ್ಯ ಪನ್ಪೆ ಭಾಗತೇರೆ ಓ ಯಾನು ಎಂಕ್ ಬೋಡದ್ ಪರ್ಪುನ ಬುಕ್ಕ ಏರೆಗೆ ಮಾರೆ ಯಾನನ್ನ ಪುಡೆತಿಗೆ ಬೋಡದ್ ಪರ್ಪುನಿ ಹಾ ಹೌದೇ ಪುಡ ಏನೇ? ಬುಡದಿ ಬೋಡ ನಾಲ್ ಬರ್ಪ ಚಲ ಪುಡೆತಿಗೆ ಪರ್ಪುನವನಂದತ್ತಿ ಹಾ. ಅಲ್ಲೂ ಎಂಕ್ ಬಾರಿ ದಾಟ ಬೇರೆ ಎಂಕ್ಲು ಅರ್ಧ ಮದಿಮೆ ಆದಿತ್ತಿನಿ ಗೊತ್ತಿನಿ how ಎಂಚ ಮಾರೆ ಅರ್ಧ ಅರ್ಧ ಪಂಡ ಎನ್ನ ಮದಿಮೆ ಅಪ್ಪನ ಪೊಣ್ಣು ಹಾ ಮದಿಮೆದಲ್ಲಿ ಬೊಲ್ಪುಗೆ ವಾದ್ಯದಾರನೊಟ್ಟಿಗೆ ಬಲ್ತಿ ಹಾ ಒಂಜಿ ಬದುಕಿಯ ಮಾರೆ ಬಾರಿ ಮಲ್ಲೆತ್ತಿ ಅತ್ತು ಪೂರ ಮುಗಿದ ನೆಟ್ಟ ಅದು ಸುಮಾರು ಖರ್ಚಾತ ಬಯ್ಯನಗ ಬಿಡಿ ಬಲ್ತುದು ಅಂದ ಧರ್ಮ ಮುಗಿತು ಬೊಕ್ಕ ಏನ ಅವ್ವ ಆಲೋಚನೆ ಮಲ್ಪುರತ್ತಿ ಹಾ ಬೊಲ್ಪುಗು ಎನ್ಮ ಎನ್ಮರಕ್ಕೆ ಬರ್ತದೆ ಹಾ ಒಂದು ಪತ್ತು ಪತ್ತರನಿಗೆ ಪುಡೆತಿನ ರಟ್ಟ ಒಂದು ಪೋಯಿನ ವಾದ್ಯದಾರ ಹಾ ಕೊಲ್ಲ ದುಮ್ಮುನಾನಿ ಮದ್ರಂಗಿಗೆ ಮೀನು ಇಲ್ಲರೆ ಬೈದು ಹಾ ನನ್ನ ಅಪ್ಪಿನಿಲೆ ತುಂಬ ಓ ದೇವರೇ ಅಣ್ಣ ಒಂಜಿ ಬನ್ಪೆ ಓ. ವಾದ್ಯದಾಗ್ಲಿ ನಲ್ಲ ನಮ್ಮುಲೆ ಹ್ಮ್. ಮದಿಮೆದಲ್ಪ ಇಂಚ ಬರ್ತೋರು ತಿಂದಿರತ್ತ ಹಾ. ಹಾ ಅವು ತುಯ್ಯರ ಮಾತ್ರ ಸುಬಗಲೆ ಕೈತಿತ್ತು ದೋರ ಬಂಗಾರ ಪಾಡೋದು ಹಾ. ಪೊಣ್ಣುಲೆಗೆ ತಿನ್ಪಾವ್ಲತ್ತ ಅಂದ ಎಣ್ಣೆ ಬರ್ತೇನೆ ಬನೋಚಿ ಒಂದು 5 ಕೊಡ್ತೀನಿ ಅಣ್ಣ ಆಕೆ ರತ್ನ ಮೂಲೆ ಬತ್ತ ಹಾಕಿ. ಅಂದು ಮಾರೆ ಎಂಚ ಪೋಳಿ ಅದ ಮುಲ್ತು ಪೋಳಿ ಅದ ಬೇಗ ಪೋಯರು ನಂಜ ಹಾಕಿ ತಯ್ಯಾರಿ ಆ. ಇಪ್ಪನು ಬೇರೆ ಓ ಮುಖ ಕೆಲವು ಮತ ಪನ್ಪೇರಿ ಎಂಚ ಸುಂದರಿ ಚೂರು ಪೊಣ್ಣ ಮರ್ಲಿ ಚೂರ ಕೇನು ಬೊಲ್ದು ಬಟ್ರೆ ಈ ನಮ್ನೆ ಕಂಬಿದ ಗಂಗಸರ ಬರ್ನ ಪೊಣ್ಣ ಮರ್ಲಿ ಇಪ್ಪ ಇಪ್ಪಂದ ಅತಿ ಹಾ ನಂಗೆ ಮರ್ಲತ್ತ ನಂಗೆ ಚಟಾತ್ತ ಆಟ ಹಾ ಏಪೆನ್ನ ಮರ್ಯಾದೆ ಇದೆಲ್ಲ ಪೊಣ್ಣುಲೆಂತು ಒಂಚೂರು ಕೊಂಜಿ ಹಠ ಅಂದ ಸಯ್ಯಾರಿ ಹ್ಮ್ ನಂಗೆ ಬಾರಿ ಬೇಜಾರಾಗುನು ದಾಯಿ ಸಮಾಜ ಸರಿ ಇಜ್ಜತಿ ಅಪ ವಿಜ್ಞಾನ ತುಳು ವಿಜ್ಞಾನ ತುಳು ವಿಜ್ಞಾನ ಸೊನ್ನೆ ತೆಗಿದ್ದೀನಿ ಅಂದ ಮುಲ್ಪ ನರಕಾರ್ಪು ಆ. ಇದನ್ನ ಒಲ್ಪನ ಇತ್ತು ನಮ್ಮ ಅತ ಅವತ್ತು ಮೇಲೆ ವಿಜ್ಞಾನ ಸಮಾಜ ಪಾಠದ ಬಣ್ಣತ್ತಿ ಬುಕೋ ಸಮಾಜ ಜನಕ್ಕುಳು ಸಮಾಜ ಅಂದ ತುಳಿ ಅಣಿಟಂಜಿ ಕೇಣುವೆ ಎಂಚಿನ ಒಂಜಿ ಪರ್ಪುನಾಯೆ ಆಯನ ಕಾಸಿದ ಪರ್ತಿ ಹಾ ಮಾರ್ಗದ ಬರ್ತಿ ಜೆತ್ತಲ ಮುಕುಲ್ ಮತ್ತು ಹಾಕುವ ಇರುತ್ತದಾಯಿ ಅತ ಗಂಭೀರವಾದ ಸಮಸ್ಯೆ ಅದು ಅತ ನನ್ನ ತಂದೆ ಮೂಜಿ ತಿಂಗಳು ಎಂಕಲಕ್ಕೆ ಪರಿಹಾರ ಕೊರ್ಪ ಹಾ ಇಜಿನ ಎಲ್ಲ ನಿಗೆಂದೊಡ್ಚ ಅಂದಪ್ಪ ಮೂಜಿ ತಿಂಗಳು ಪರಿಹಾರ ತಿಕ್ಕೊಡಿ ಕೊರಡೆ. ಎಂಚ ಪರಿಹಾರ? ದಯ ಗೊತ್ತುಂಡೆ ಬೇರೆ. ಇತ್ತೆ ಒಂಜಿ ಅನ್ಯರ್ನ ಸುದ್ದಿಗೆ ಪೋಪುಜೆರ್ ದಾಯಿ? ದಾಯೆ? ಆರ್ನ ಸಂಘ ಉಂಡು, ಅಕಲ್ ಬತ್ತ ಹಾಕುದು. ಅಂದ್. ಒಂಜಿ ಸೆಟ್ನಕಲ್ನ ಸುದ್ದಿಗೆ ಪೋಪುಜೆರ್ ದಾಯೆ? ನಿಕಲ್ನ ಬಂಟರ ಸಂಘ ಉಂಡು, ನಿಕಲ್ ಕೇನೆರ ಬತ್ತ ಹಾಕು. ಅಂದ್. ಅಪಗ ಒಂಜಿ ಶೆಟ್ಟಿಗಾರ ನಕಲ್ನ ಸುದ್ದಿಗೆ ಏರ್ಲ ಪೋಪುಜೆರ್ ದಾಯೆ? ಪದ್ಮಶಾಲಿ ಸಮಾಜ ಬತ್ತದ ಗಲಾಟೆ ಆಪುಂಡು. ಅಂದ್. ಒಂಜಿ ಪರ್ಪುನ ಆಯನಾತಿಗೆತ್ತನ ಹಾಕುವೆರ್ ದಾಯೆ? ದಾಯೆ? ಕುಡುಕೆರೆ ಸಂಘ ಇಜ್ಜ. ಯಾನಿ ಸರ್ತಿ ಮಲ್ಪೊಡೊಂದು ಇಲ್ಲೇ ಬೇರೆ. ಅಂದ. ಅಂದೆ. ಬೊಕ ಎಂಕಲ ಸುಮಾರು ಜನ ಕುಲ್ಲುದ ಐತ ಬಗ್ಗೆ ಮತ್ತೆ ಬಾರಿ ಒಂಜಿ ಮಲ್ತ ಪಾತೆರಂಡ ಮತ್ತೆ. ಏತ್ ಹೊರ್ತು ಕುಲ್ಲಿ ನಿಕ್ಲು? ಎಂಕಲ ಬಯ್ಯಡೊಂಜಿ ಆಚಾರ್ಯನ ಕುಲ್ಲಿ. ಒಂಜಿ ಸ್ವಲ್ಪ ಸ್ವಲ್ಪ ದೀದೆ ಕುಲ್ಲುನಿ. ಅಂದಪ್ಪ. ಬೊಕ ಅಕುಲು ಬತ್ತಿನಕುಲು ರಡ್ ರಡ್ ನೋತುದುಲ ಕೊಂಪೋಯೆರ್ ಸ್ವಲ್ಪ ಸ್ವಲ್ಪ. ದಯ ಗೊತ್ತು ನಿಂಬೇರಿ, ಎಂಕಲ್ನ ಒಗ್ಗಟ್ಟಿಜ್ಜಿ. ಅತ. ಎಂಕಲ್ನ ಮಾತ ಅಧ್ಯಕ್ಷೆ ಉಪಾಧ್ಯಕ್ಷೆ ಮಾತ ನಿಘಂಟ್ ಮಲ್ತ. ಅಧ್ಯಕ್ಷ ಏರು ಕುಡುಕರ ಸಂಘ. ಏರು? ಸ್ವಲ್ಪ ಸುರುಕು ನಮ ದೆತ್ತುಕೊರು. ಬುಕ ವರ್ಮನು ತಾಯಿನಂತ ಬರ್ಪಾರೆ. ಅಂಚಿನ ಅಧ್ಯಕ್ಷೆ. ಇತ್ತೆ ಕೆಲವು ಕಾರ್ಯಕ್ರಮ ಮಾತ ತೂಲೆಗೆ. ಸುರುಕು ಕಾಕಾಜಿದ ಮಾತ್ರ ತ ಒರಿನಕಲು ಪಾಡು. ಅತ. ಒರಿನ ಅಧ್ಯಕ್ಷರೇ ಕೈ ಹಿಡ್ದು ಪಾಡು. ಅತ. ಜಾಗನು ಕುಳ್ಳುದೇರೆ. ಅಂಚ. ಅವೆ. ಬುಕ್ಕ ಎಂಕ್ಲೆಗ್ ಖಜಾಂಚಿ ಬೋಡು ಲೆಕ್ಕ ಸರಿ ಗೊತ್ತಿತ್ತನೆ. ಅವು ಏರಿ. ಏರು? ಇಲ್ಲಲ್ಲ ಪುಡೆದಿನ ಕೆಪಿತ್ತ ಕೆಕ್ಕಲ್ದ ತೊಂದ್ರು ಬೆಂದ್ರದ ಮಂಡೆ ಮಾತ ನಕ್ಕು ಮಲ್ತದಿ. ಕುಜಿರಿಗೆ ಕೊರ್ನೆ ಖಜಾಂಚಿ. ಅದು ಸರಿ ಗೊತ್ತು ಒಯ್ಕೆ ಏತತಿ. ಬುಕ್ಕ ಸದಸ್ಯರು ಎಂಕಲ ಮಾತ ಬೊಲ್ಪುರ್ದು ಬಯ್ಯ ಮುಟ್ಟ ಕೋರಿಗೆ ನೀರು ದಿಲಕ ಚೂರ್ ಚೂರ್ ಪರ್ಪಣೆ ಅಂದಪ್ಪ. ಅಜೀವ ಸದಸ್ಯ. ಹೌದೇ ಅಜೀವ? ಆಜೀವ ಏಪ ಪಾಪುಂಡೆ ಬನ್ನಿರ ಅಜೀವ ಸದಸ್ಯ. ಬೊಕ್ಕ ಎಂಕಲ ಸಮವಸ್ತ್ರ ಮಲ್ತ. ಎಂಚವು? ಬೊಕ್ಕ ಎಂಕಲನೆ ಬೊರ್ಚಿ ಪಂಡ. ದಾಯೆ? ಬರಿ ಬೊಕ್ಕ ಸಮ ಇಪ್ಪುಜಿ ಸೊಂಟೋಡು ವಸ್ತ್ರ ಪುಜಿ ಮರ್ಲ ಸಮವಸ್ತ್ರ. ಸೈತಿಯೇ ಬೋರಿ ಮೇರೆ. ಏ ಏ ಏ, ಛಕ್ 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 ಛಕ್. ಬುಡು ಮಾರ್ರೆ. ಬುಡು ತಿರ್ತು ಬುಡು. ತಿರ್ತು ಬುಡೋಣ. ನನ್ನ ಈರಗೊಂಜಿ ಬೇಜಾರಾಪುಂಡು. ಅಂಚತ್ತು ಮಾರ್ರೆ. ತಿರ್ತು ಪಾಡು ಬನ್ನಿ. ತಿರ್ತು ಪಾಡೋಣ. ಅಂದ್. ಓಯ್ ಮಿತ್ತು ಕಟ್ಟೋಡು. ಎಷ್ಟು ತಿರ್ತು ಓಡೆ ನಮ್ಮ ಮಾಡಿ ಬಾರ್ದು. ತೆಪ್ಪು ತೆಪ್ಪು ಮಿತ್ತು ಕಟ್ಟೋಡು ತಿರ್ತು ಬಿಡು ಬನ್ನಿ. ಓ ಅಣ್ಣ ಈರೆಗ್ ಮುಂಡು ఒక ನಿನ್ನಲ ಕೊನವೇರ ಮಂಡೆ ಚಾಲು. ನಂಬೇರೆ ಅಪ್ಪಜಣ್ಣ ನಟ್ಟನೆ ಜೆತ್ತಿನ ಕಿಸೆಡ್ದು ಕೊಡುಪೇರು ಎನ್ನ ಕೊನ ಒಂದೆ ಕುಳ್ಳು. ಅದ. ಅದು ಆರು ಕೊನ ಪುನರತ್ತ ಅದನ್ನ ಗುರ್ತೊಂಡಿ. ಅದ. ಚೆಕ್ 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 ಚೆಕ್. ಕಟ್ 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 ಗಟ್ಟಿగా ಗಟ್ಟಿగా ಆಪುಜ ಐತೆದುಲ. ಈ ಕಟ್ಟ ಕಟ್ಟದಿಲ್ಲ. ಸೈ ಐಕಿಲೇನ ಸೊಂಟು ಏನು ಪಿದಾರುವೆ ಬಣ್ಣಗ ಒರಿನ ಪಾತೆರು ಪೊರ್ತು ಒರಿನ ಬರ್ಪೆ. ಬರ್ಪಿ ಸಾದಿರ ತೂಯೇ ಸುಂದರ ಈಯತ್ತ ಮರೆ ಸುಂದರ ಹೇಳಿ. ಸುಂದರಿ ಸುಂದರಿ பொருள் ஐசிரினா ஓ ரம்பே ರಂಬೆ ಈ ಸಿರಿ ಚಂದನದ ಗೊಂಬೆ ಈ ಸಿರಿ ಚಂದನದ ಗೊಂಬೆ ಬಿಗುಜಿಲ್ದಿದಿ ಗಜರಂಬೆ ಓ ರಂಬೆ. ಆ ಪೊರುಳು ತೂದ್ಯಾನ್ ಸೋತೆನೆ ನಿನ್ನ ಪೊರುಳು ತೂದ್ಯಾನ್ ಸೋತೆನೆ ನಿನ್ನ ಉಡಲಾಸೆ ಅರಳು ಉಡಲಾಸೆ ಅರಳು ಸಾರಗೆಲ್ಲ ಪಡವನಾದನ தெரியுது நடப்புவோ பொண்ணு படவனாச்சன தெரியுது நடப்புவோ பொண்ணு நடப்புவோ பொண்ணு தாதின பதுகி ஔபதி சோனே ಹಿರಿಯಕ್ಕೆ ಪೆಟ್ಟದಿನ ಪೋಡ್ಲುತ್ತಿನ ಬಾಯಿ ತಲ ಕೊಲ್ಲೆ ದಿನ ಕೊಚ್ಚಿ ದಾಯ ಪೋಯರು ಬಾಯಿ ತಲ ಒಲಿಸಲ ಹೆಚ್ಚಿನ ಒಲಿಸಾವನೆ. ಈ ಹೆಚ್ಚಿನ ಮರತ್ತ ಬೂರ್ಪುನೇಲೆ ಮರತ್ತ ಬೂರ್ಪುನೇಲೆ ಮರತ್ತ ಬೂರ್ಪುನೇಲತ್ತಿ. ಓ ನಾನೊಂದು ಕೈಟ್ ಬತ್ತೊಂದೆ ಮಾರ್ರೆ. ಹಾ. ಅಲ್ಲಿ ತೊಟ್ಟಿಲ್ ತಿರ್ಗಾಯಿಲ್ಲ ತಿರ್ಗಾಯ ಪೊಣ್ಣೆ ಓ ಪೊಣ್ಣೆ. ದೂರ ದೂರ. ಏ, ಪೊಣ್ಣೆ ಪೊಣ್ಣೆ. ದೂರಾಗೆ ಇತ್ತ. ಇಕ್ಕು ಮರತ್ತಲೆಗಳು ಆಹಾ. ಪೊಣ್ಣೆ. ದೂರಾಗೆ ದೂರ. ಆ ದೂರ ಅಂದ್ರೆ ಇದೆ ಮತ್ತ ಬರಿಯರೆ ಬಲ್ಯಪ್ಪೆ ದೈವತ್ತಾನು ಮತ ಉಂಟು. ದೈವತ್ತಾನೆ ಇಬ್ಬರ ಬೇತೆನ್ಯರ ಬೋಡ್ಚಿ ಒಂದು ನೋಟು ಬಾತೆರಗ ದೂರ ಹೋತದ ಬಾತೆರೊಡದು ಬನ್ನಿ ಅಂಚೆ ದೂರ ಅಂತ ಬನ್ನಿ. ದೂರ ಅಂತ ಬಂದ್ರೆ ನಿಗ್ಲಿಕ್ಕೆ ನಿಂಚ ನಾನು ಕೆಬಿ ಸರಿ ಇಜ್ಜೆನ್ನ ದಾನೆ ಹೆಚ್ಚಿನ ಬನ್ನಿ ಪೆಣ್ಣೆ. ಪೆಣ್ಣತ್ತು ಪೊಣ್ಣೆ. ಪೊಣ್ಣೆಂದೆತ್ತಿನ? ಓ ಪೊಣ್ಣೆ. ಆ ಯಾನೆ ನೀನನ್ನು ತೂದಾನಗೆ ಅಯ್ಯೋ ದೇವರೇ. ತಡೆಪುಜಿ ನಿನ್ನ ಪಾತೆರ್ಗ ಪಾತೆರ್ಗಂದೇ ಆಪ್ನೆ. ದಾದೊಂದು ವಾಸನೆ. ಹಾ, ವಾಸನೆ ಬರೋದುಂಟು. ವಾಸನೆ ಉಂಟಾ? ಯಾಂದಾಲ ದೊಂಕುಜಿ ಜೋಕುಲ್ ಮಿನಿ ಏಸಿಗೆ ಮಲ್ತಾನ ತುಕ ನಿನ್ನ ಕಾರ್ದ ಉಂಡ ತುಲ. ಇರ್ನ ಕರ್ಮ ಇರ್ನ. ಅವ್ವ ಅಜ್ಜ ಬನ್ನತ್ತಿಯಾನೆ ಬುಕ್ಕ ಬರ್ತಾರಾ? ಎಕಡೆ ಬರ್ತೈತೆ ಉಂಡ. ಇದ ಬೋಡ ಬರ್ತಾರ ಅದಕ್ಕೆ ಎಣ್ಣಿ ದಾಯಿಗ ಮೂಗು ಮುಟ್ಟ ಪರ್ದ ಸೈಪರ ದೇವರೇ ಗೊತ್ತುಂಟು. ಅವೇ. ಬೆಚ್ಚಾಪುನಿ ಅವು ಕೇಳಿ. ಮೂಕು ಮುಟ್ಟ ಬರ್ಯರ ಆಪುಡ. ಕೇಳಿ. ಯಾನೆ ಅವರು ಬರ್ತಾರ ತೀರು. ಹೇಳ್ಬೇಡ್ರೆ. ಯಾನೆ ಬನ್ನೆ ಮೂಕು ಮುಟ್ಟ ಬರ್ಯರ ಆಪುಜಿ. ಹಾ. ಬಾಯಿಪ್ನೆ ಮೂಂಕುರ್ದು ಚಿರ್ತ ಮಿತ್ತ. ದೇವರೇ. ಮೂಂಕು ಮುಟ್ಟ ಎಂಚ ಬರ್ಪುಂಡು ಬಾಯಿಡೆ ತಮಿಳು ಜಬುಕ್ಕ. ಏನಾಂಡಲ ಪಾತೆರಲಿ ಹಾ. ಈ ಪರ್ತಿನ ಕಡೆ ಪಾತೆರ ಪೊಯರಬಲ್ಲಿ ಹಾ. ಮರ್ಲು ಸುರುವು ಮರ್ಲು ಸುರುವು ಅಂದ ಪಾತೆರ್ ಪವನಟ್ಲ ಮರ್ಲು ಸುರುವು ಹಾ. ಅಜ್ಜ ಮರ್ಲರಿಗೆ ಓ ಇತೇನು ಪರ್ನ ವಾಸನೆ ಪರ್ತಿನ ವಾಸನೆ ನಾದೊಂದುಂಡು. ನಾದಂದ್ರೆ ಯಾನೆ ಎಂಜಿನ ಲೋಭಾನ ತಿಂದು ಬರ್ತದಿಲ್ಲ ಪರಿಮಳ ಬರಿಯ ಅಕ್ಕ ಗಂಗಾಸಾರ ಬರ್ತೇನೆ. ಹೌದಾ ಆತರ ಎಂತ ಮರ್ಯಾದಿದ್ದಿ ಗಂಗಾಸಾರಗೂ ಮರ್ಯಾದಿಜ್ಜ ವಾಸನೆ ಬರ್ತದಿಲ್ಲ. ಕಮ್ಮಿದೆ ಬರ್ರಿ. ಕಮ್ಮಿದ ಬರನಕ್ಕೆ ಹೆಚ್ಚದರಿ ನಿನ್ನ ಸಿದ್ದಮ್ಮ ಮರ್ಲ ತೋಡ ಕೊರಿಯರೆ ನಾನು ಇಚ್ಚಿಗೆ ಸವಾರಿ ಏನು ದಲಗಿ ಏನು ಸುಂದರಿ ಬಂಗಾಡಿ ಬಂಗಾಡಿ ಸುಂದರಿ ಎತ್ತಿ ಏನು ಸುಂದರಿ ಈರ ಪುದರ್ ಸುಂದರ ಸುಂದರಿ ಇಂದೇ ಬಳೆ ನೀ ನಮ್ಮ ಎಂಕಪ್ಪಣ್ಣ ನಮ್ಮ ಮಗಳ. ಹಾ ಎಂಕಪ್ಪಣ್ಣ ನಮ್ಮ ಏನು ಅಲ್ಪ ಅಪ್ಪಗುರು ಬರ್ತದಿತ್ತೆ. ಉಳಿ ಕರಡಿಗ ಹಾ ಕರಡಿ ದೊಡ್ಡ ಬತ್ತಿ. ಕರಡಿ ಇರ್ನ ಅಜ್ಜಿರು ಗರಡಿ ದಡೆಗೆ ಗರಡಿದರೆ ಮಾರನೇ ಮಿಡಿ ಕರಡಿ ದೊಡ್ಡ ಬತ್ತಿತ್ತ. ಅಜ್ಜಿರು ಅಲ್ಲಿಪ್ಪರೆ ಬೆಡಿ ಬತ್ತೋದು. ಈರ್ ಬೆಡಿ ಬತ್ತು ನೀರು. ಅಪ್ಪ ಕಾಯಿ ಅಲ್ಪ ಕಂಡಿಡಿ ಇಂಚ ಮೆಲ್ಲ ನಿಲ್ಕೊಂಡು ಒಂಜಿ ತುಂಡು ಲಂಗ ಬಾರ್ದು ಪಿಡ್ಕ್ ಪಿಡ್ಕ್ ಬಲ್ತೊಂದಿತ್ತ. ದಾದಿಗೆ ಮರ್ಯಾದೆ ದೆಪ್ಪರ್ ಎನ್ನ ಅವು ಎಲ್ಲಿ ಕೂಡ ಅಂಚನೆ ಮಾತು ಜೋಕುಲ್ಲ ಇತ್ತ ಇತ್ತೇನು ಮಲ್ಲಾತಿಜ್ಜನ ಎಲ್ಲೆ ಪುನಗ ಮಾತ ಜೋಕುಲು ಅಂಚನೆ ಎಲ್ಲಿ ಎಲ್ಲಿ ಪೊಣ್ಣುಲು ಇತ್ತೆ ಎಲ್ಲೆಲ್ಲಿ ಆನ್ ಜೋಕುಲು ಲಂಗ ಪಾಡ್ದಾನ ಲಂಗ ಆಣಲ್ ಪಣ್ಣೆ ಬೊಕ ಮಾತ ಜೋಕುಲು ಎಂಚ ಯಾನ್ ಪೊಣ್ಣತ್ತ ಏರೇ ಗೊತ್ತು ಹೆಂಗ್ ಗೊತ್ತುಂಡ ಓ ದೇವರೇ ಪೊಣ್ಣೆ ಬಕ ಹೆಚ್ಚಿನ ಅಚ್ಚ ಬನ್ನಿ ಅನ್ನು ತೋನಿ ತಂದು ತಾನೆ ಅಂದ ಎಂಕ ಆನೆ ನಿಗಂಟು ಮಲ್ತದೆ ಒಂಜತ್ತಿನ ಒಂಜಿ ದಿನ ಒಂಜಿ ಕುಪ್ಪಿ ಗುಲ್ಲಾವಡು ನಿನ್ನ ಕೈತಡಿ ಬರೋಡು ನಿನ್ನೊಂಜಿ ಒರೆಸ್ಸಾವಡು ಒಳ್ಳೆ ಧೂಳಾತಿ ಮಂಚತ್ತೆ ಒರೆಸೋಡು ಏನಂಜಿ ಜನ್ಮೋಡು ಮದಿಮೆ ಅಂದಿತ್ತಿನ ನಿನ್ನೊಟ್ಟಿಗೆ ಆವೋಡು ಅಯ್ಯೋ ಉದರೆಂಚ ಎನ್ನ ಮೊದಲು ಗೊತ್ತಾಯ್ತು ಎಂಚ ನಿರ್ಮಲ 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 ಎಡ್ಡೆ ಪುದ ನಿರ್ಮಲ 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 ಅವು ಎಂಕ್ ಉತ್ತಾಪು ಎಂಕ್ ಇಂಜವು ನಿಮ್ಮಿ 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 ನಿರ್ಮಲ ಇದ್ದು ನಿಮ್ಮಿಯಾ ಓ ನಿಮ್ಮಿ ಓ ನಿಮ್ಮಿ ಓ ನಿಮ್ಮಿ ಒಂದೇ ಬರ್ನಾನಿ ಓ ನಿಮ್ಮಿ ಚೂರು ಬರ್ನ ಹೆಚ್ಚಾಯಿ ನಾನು ಓ ಮಿನಿ ಓ ಮಿನಿ ಓ ನಿಮ್ಮಿ ನಿಮ್ಮಿನಪ್ಪ ಪೊಮ್ಮಿ ಅವು ಈರ್ನಪ್ಪೆ ಪೊಮ್ಮಿನಪ್ಪೆ ಚೊಮ್ಮಿ ಬುಕ್ಕ ಅಲ್ಲಪ್ಪ ಮಮ್ಮಿ ಮಾತ ಪ್ರಾಸ ಪ್ರಾಸ ಈರ್ನ ಪ್ರಾಸನೆ ಓ ಕುರ್ಚೆಲ ದಾಯಿಗಿನ ಪರ್ದು ಸೈಪರ ಏನೇ ಗೊತ್ತುಂಡಪ್ಪ ನೀನೊಂಜಿ ಏನಂಜಿ ಮದಿಮೆ ಅವಡು ನಿಗಂಟ್ ಮಾಲ್ದೆ ಈರು ಏನನ ನಿನ್ನ ಮನಸ್ಸೊಂಜಿ ಕೀಲಾರಿ ಮೆಪ್ಪು ಈ ಕುರ್ಚೆಲನ್ನು ಮದಿಮೆ ಅಂಡ ಎಂಚ ಅತಿ ಈರೇನ ಮದುವೆ ಆಪೆ ಮನ್ಪರ್ ಮದುವೆ ಆದ ಈರು ಎಂಚ ತಾಂಕರಂದು ಬೋಡೆ ತಾಂಕಿರ ಆವ ಈರು ಯಾನತ್ತೆ ಮದಿಮೆ ಆದ ಎಂಚಿನ ಮಲ್ಪೆ ಅಂದ ತಾನೆ ಈರಿಗೆ ಎಂಚಿನ ಮಲ್ಪಿನ ತೀರು ಮದಿಮೆ ಆದ ಎಂಚಿನ ಮಲ್ಪೆ ಎಂಚಿನ ಎಂಚಿನ ಅಲ್ಪಾರು ಓ ಏನು ಮದಿಮೆ ಆದ ಬಿದ್ದಣ್ಣ ಬುಕ್ಕ ಮಲ್ಪು ಗೊತ್ತಿಲ್ಲ ಪಕ್ಕದಾಯಿ ಬರ್ತೀನಿ ಬೊಲ್ದು ಅಟ್ರೆ ಈರು ಮದಿಮೆನ ಚೂರುತಾನಿ ದಾಯ್ತ ಅಂತಾರೆ ಆಟೋ ಹೋಗ್ತಾರೆ ಆಟೋ ಯಾನಂಚ ಬಂಡಾಲ್ ಬರ್ರೆ ಈ ಆಟೋಗೆ ಒಬ್ಬ ಬುಕ್ಕ ಏನು ಮಗಂತಾರೆ ಓ ಮದಿಮೆನ ಚೂರು ಈರು ಹೆಚ್ಚಿನ ಮಾಡ್ತಾರ ಎಂಕ್ ಸಾಮಿಯಾನ ಮಡಿ ಪೆರಿತು ಎಂಜಿನ ಸಾಮಿಯಾನ ಮಿಟ್ಟು ಬರ್ರ ಯಾನೆ ಮದಿಮೆನ ಸುರುಟು ಅಮಸರ ಮಲ್ಪೆ ಅಯ್ಯೋ ದೇವರೇ ಅಮಸರತೆ ಸಂಸಾರ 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 ಮಲ್ಪೆ ಅವೇ ಮುಕುಲ್ ಮಾತ ಎಂಚಿನ ಮಲ್ದಿರ ಇನ್ನೆ ಮಲ್ಪೆ ಅವಿನೇ ಮಲ್ಪಡ ಆತ್ಯತ್ತ ಇತ್ತ ಏನನ್ನು ತಾಂಕಿರ ಆವ ಇರೇಡು ದಾನೆ ನಿಂಗೆ ಏನು ದಾದ ಉಂಡು ಉಂಡು ಓಡೆ ಓ ಎಂಚಿನ ಪುರ ಕೊರ್ಪರೆ ಇಂಕ್ ದಾದ ಉಂಡಿರಡ ಮಾತಾನುಳ್ಳ ಎಂಚಿನ ಉಂಡ ಅವು ಎಂಡಲ ಉಂಡು ಅಂತ ಆ ಸಾಂಕುನ ತಾಕತ್ತು ನಿಕ್ಕೆ ಎಂಜಿನ ಬೋಡು ಕೇಳಿ ನಿಕ್ಕೆ ತಿನಿಯರೆ ಮುಟ್ಟು ತೊತ್ತಿಯರೆ ಕೋಣಿ ಬಂಜಿಗೆ ಎಣ್ಣೆ ಕಾರಿಗೆ ನುಪ್ಪು ತರೆಕ್ಕು ಜೋಡು ಎಂಚಿನ ಬೋಡು ಯಾಂಗ್ ಕೊರ್ಪೆ ಪೂರ ಉಂಡು ಓಲೋಲು ಓಲೋಲು ಓಲು ಏನೆ ಕೊರ್ಪಿನ ಅಂದ್ ಓಲು ಯಾನು ಕೊರ್ಪುನ ಮಾತ ಕೊರ್ಪೆ ಮುಖ ನಿಕ್ಕು ಓಡಿ ಓಡಿ ಬೋಡು ಆಡಿ ನೋಟ ವಿಷಯ ಒಂದು ನಾ ಕುರ್ಚೆಲ ಕುರ್ಚಂದ್ರ ಪುರ ಪಾತೆರ ಹೊಡ್ಚಿ ನಿನ್ನ ಪುದರ ಸುಂದರಿ ಸುಂದರಿ ಸುಂದರ ಓ ನಿನ್ನ ಮಕ್ಕ ಎನ್ನ ಅಮ್ಮೇರ್ ಬಿದ್ದು ತೂಯೇರ್ದಾಂಡ ನಿನ್ನ ಕಡುಪೇರು ಬಕ್ಕ ನಾನೇ ಕಡುಪೇರು ಇತ್ತೆ ಯಾನು ನಾನು ಮದುವೆ ಅಪ್ಪನೆ ನಿಗಂಟ್ ಮಲ್ತೆ ನಿನ್ನ ಅಭಿಪ್ರಾಯ ತಾನೆ ಎನ್ನ ಅಭಿಪ್ರಾಯ ಓ ಕುರ್ಚೆಲ ನಿಕ್ಕ ಮರ್ಲೆ ನಡುಪುಲ ನಿನ್ನನೆ ಪಾತೆರ ದುಡಲುನೆ ಮಡಿ ಉಂಡುಲಕೇನೋ ಬುಡದಾಯಿ ನೀ ಕೂರುವ ಮೂಲಿನಿ ತುಡಿಬೆರೆ ಬಲ್ಲಿಲಿ ನಾಟಕವೇ ಕುರ್ಚೆಲ ನಾದಾಯಿ ಉಂತಿರಲ್ಪ ಉಂತಿರ ಆಪುಜಿ ಆಯ್ ಕಾಲ್ ದೀಪಿರಲ್ಪ ಒಲ್ಪ ಕಾಲ್ ದೀಪಿ ಅಂತ ಏರಿಯಾಗ್ಲ ಗೊತ್ತಾಪುಜಿ ನಮ್ಮ ಇದ್ದಿ ದಾನೆ ಗಡಿಪಿಡಿ ಮಲ್ಪೊಡ್ಚಿ ಮದಿಮೆ ನಡೆದು ಬುಕ್ಕ ಉಂತುನಲ್ಪ ಉಂತೆರೆ ಚಿಂದ ಮಂಡೈತ ಬುಕ್ಕ ಚೆತೋಣ್ಣತ ಉಂತೋಣ್ಣು ಮಂಡೆ ಕುಸ್ತಿತ್ತೆ ಬರ್ಪುಣು ಬರ್ಪುಣು ಚೆತೋಣ್ಣ ಅಂಡತ ಓ ಮರ್ಲ ನಮ್ಮನೆ ಓ ಸಾದಿಡ್ ಪೋಪುನ ಮರ್ಲ ನಿನ್ನ ಬಾತ್ರ ಎಗ್ ಮರ್ಲಿಯ ನಿನ್ನ ಮದುವೆ ಆಂಡಿ ಸಂಸಾರ ಅಂತೂ ಮಲ್ಪರೆ ನಿನ್ನ ಸಾಧ್ಯತೆ ಗೊತ್ತಾಂಡ್ ದಿನಾಲ ಪರ್ದು ಓಲೋ ಸಾದಿ ಬರಿಟ್ ಪೂರ ಮೂರು ತಿಪ್ಪುನಂಚಿನ ನಾದೆಲೈ ನಿನ್ನ ಮದುವೆ ಆವಡ ಎಚ್ಚ ಬಿನಿ ಪಾತಿಯರ್ ನಾಂಡ ಪಾತು ನೆತ್ತಿ ಗುತ್ತು ಬುಕ್ಕಲಾಡ ನಳಿ ಹೆಚ್ಚಿನ ಹತ್ತು ಮರ ಮೀರ ನೀರು ಬಿದ್ದನ್ನತ್ತೆ. ಎಂಚಿನ ನಿದ್ರೆ ಬರಂದು ಕಡೆ ಆಂಡ್ ಇದೆಲ್ಲ ಇದೆಲ್ಲ ಸುಂದರ ಬುಡು ಬುಡು ಬುಡು. ಬುಡು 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 ಬುಡು. ಓ ಸುಂದರ ಅತ್ತಿಯ ಈತ ಬರ್ತಾಯಿ ಆಂಡಲ ನಿಕ್ಕಿಲ್ಲ ಆಗ್ಯರ ತೀರುಂಡತ ಎಂಕ್ಲೆಗ್ ಪರ್ಜಿನಲ್ ಆಗ್ಯಾರ ಆಪುಜಿ ಎಂಕ್ಲೆ ಮತ್ತೆ ಪರ್ದೆತ್ತ ಏ ಬರ್ತೆ ಈ ಊರು ಮಲ್ತದು ಮಾರ್ರೆ. ಮಾತ್ರೆಗಳ ಪುದರ್ ಬರ್ಬೇಕು ಅದು ಎಂಕ್ಲೆ ಪರ್ಣ ಮಾತ್ರ ಇಲ್ಲ ಆಗ್ಯಾರ ಅಂದ ನಿನ್ನ ಪರ್ಣ ಪೂರ ಮರ್ಲು ಬುಡ್ಪಾಯಿರ ಉಂಡು ಮರ್ಲ ಓ ನಾಯಿ ಮಂಗ್ ಓ ಹೆಚ್ಚಿನ ನಾಟನೆ ಮಾರ್ರೆ. ಬೇಯ್ನ ಮುಸುಡು ತೂಯರ ದಾಯ್ತ ನಾಟನೆ ಹೆಚ್ಚಿನ. ಬಾಯಿ ಚಪ್ಪೆ ಅಪ್ನಿ ಹಾ. ಮಧ್ಯಾಹ್ನ ಬೇಡ ಆ, ಆ, ಯಾನು ದಾಯ್ತ ಬಂದೆ ಮರ್ರೆ ಆ, ನಿನ್ನ ಅಮ್ಮೇರೆಗೆ ನೆರಿಯೇನು ಹ್ಮ್, ಹ್ಮ್. ನಿನ್ನ ಅಪ್ಪೆಗೆ ಬಿಲೆ ಕಟ್ಟೇನೆ ಮರ್ಲ ನಿನ್ನ ಧರ್ಮವನ್ನು ಬುಡ್ಚನ್ನ ಪಂಡೇನೆ ದೇವರಿ ನೋಡ್ಪಲ ಅವಹೇಳನ ಕಾರ್ಯ ಬರೆದು ಪಾಡೇನು ಒಂಜಿ ಚೂರು ಸುಕ್ಕ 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 ನಿನ್ನ ಕರ್ಮ ತಿಗಂದಟ್ಟ ಅವು ಸುಕ್ಕ ಅವು ಕಣ್ಣಿಗೆ ತೋಜೊಂದು ಕಣ್ಣಿಗೆ ತೋಜೊಂದು ಸುಕ್ಕಕ್ಕೆ ಎನ್ನಕನೇ ಈತ ರಾಪಟ ಮಾಡ್ತಾನ ತೋಜಿನ ಅವನಿಗೆ ಕೆಪಿತ್ತಕ್ಕೆ ಕೊಡ್ತು ಅಲ್ಲ ಬೊಕ್ಕ. ಮರ್ಲತ್ತೋಡು ಕುರ್ಚಿಯಲ್ಲಿ ಕೊರ್ದಾವಿನ ಮಾರ್ತ ಗಂಗಸರ ಬರ್ವೈ ಕುರ್ಚಿಯಲ್ಲಿ. ನಾನು ಕುರ್ಚಿ ಅವೇ ತುತ್ತಿಲ್ಲ ಪರ್ಪಣ ಎಲ್ಲ ಮಾಡ್ಪುಣ ತುತ್ತಿಲ್ಲ ಇದೆಲ್ಲ ನಿಕ್ಕಲು ಪರ್ಯರ ಬಲ್ಲಿ ಪರ್ಯರ ಬಲ್ಲಿ ಪನ್ಪರತ್ತ ಮಗದಾಯ ಬರ್ಪಿ ಕೊರಿಯಾನ್ಲ ಅಲ್ಪ ಪೋದು ಕೊರಿಯರ ಬಲ್ಲಿ ಪನ್ಪಾರ ಅಕಲು ಕೊರ್ನೆಟತ್ತ ಎಂಕಲ ಪರ್ಪಿ ನಿಕ್ಲ ತಾಯಿ ಬರ್ರ ಪೋಡು ದಾಯ ಪರ್ರೆ ಪೋಡು ಹಾ. ಅಕಲ ಪೋದು ನಿಕ್ಕಲು ದಾಯ ಕೊರ್ರೆ ಪೋಡು ಕೇಳಿ ಆಯಡ ಬಂದು ಕೇಟ ಪೇಟೆ ಪೂರುಂಡು ಐತಿ ಇತ್ತೆ ಎಚ್ಚ ಜನ ನಮ್ಮಕ್ಕಳು ಪರ್ಪುನೆಕ್ ದಾಯಪ್ಪುನು ಗೊತ್ತುಂಡು ನಿಕ್ಲು ಕೊರ್ಪುನ ಅಂಗಡಿದ ದನಿಕುಲ್ನ ಅಕಲು ಏರಿ ತೂಲ ಮಾತ ನಮ್ಮಕ್ಲಿ ಅಂದ ಅಕ್ಕಳು ಒಂಜಿ ಚೂರು ಆಲೋಚನೆ ಮಾತ್ರ ನಮ್ಮ ಜವನಿಯರು ಪರ್ದ ಆಲಯರುಂಡ ಅತ. ಅಕ್ಕಳು ಒಂಜಿ ದೇವಸ್ಥಾನದಾನಿ ತೂಲ ಜಾತ್ರೆ ಹತ್ತಿನ ಅಕ್ಕಳಿಗೆ ಬಾಕಿ ನೋಡ್ಯಾರ ಅಪ್ಪಜಿ ಅಕ್ಕಳು ಕೇಸಾರಿ ಸಾರಬಾರ್ದು ಮುಲ್ಪ ವೇದಿಕೆ ಮುಂತೊಂಬನ್ ಮುನಿ ಜವನಿಯರು ಸರಿ ಆವಡು ಎಂಕ್ಲೆ ಬುಕ್ ಅಕ್ಕಳು ಬಣ್ಣಗ ಮನ್ಪಂದ ಗುಳ್ಳಾರ ಅಪ್ಪುನ ಪೂರಾವದ ಬಾಕಿಲೆ ಹೋದು ಸರಿ ಆವೊಂದು ಬರ್ಪ ಮೂಳು ಬರ್ತಿರ್ಪೀರು ಉಂತು ನಕಲೆ ಪನ್ಪು ನಮ್ಮ ಜವನಿಯರು ಬರ್ಪೀರು ಒಂಜಿ ಖಂಡಿತ ಈ ಪಂಡ ನಮ್ಮ ಜವನೇರನ್ನು ತಾ ತೂಪುನಾಕಲು ಕೊರ್ಪೇರಿಂದೇ ಪನ್ಪುಜೇರಿ ಸರಿಯಾಡಿ ಎಂಗಿಚ್ಚ ಪಂಡಿತ ಸುಮಾರು ನಿನ್ನ ದಾದ ಒಂದು ವಸ್ತು ದಾದ ಉಂಡು. ದಿಕ್ಕದ ಬೂರ್ದೆ ಹೋಯ್ಪುಂಡು ಬಾ. ಏ, ಏಯ್! ಹೆಚ್ಚಿನ ವಸ್ತು. ಭಗತೇರೆ ಓ ಒಂಜಿ ಭಾರಿ ವಿಶೇಷ ನಡತನತಿ ನಾನೇ ನಾನೇ. ಮಾನಿದ ಕಾಲೋಡು ಆ, ಆ. ಇರಾಕಡೆ ಓ ಇರಾಕಡೆ ನಾ ರಾಮದೇವೇರು ಅಯ್ಯೋ ಪಿರಾಗ ಆ ರಾಮೇರು ಕಾರ್ಡ್ ಕಾಡಿಡೆ ಪೋನಾಗ ಓಲು ಪಿರಾಕಡೆ ಹಾ ಏರಿ ರಾಮೇರು ಕಾರಿಡೆ ಕಾಡಿಡೆ ಪೋನಾಗ ಕಾರಡು ಆರ್ನ ಕಾರ್ ಪೋದು ಕಲ್ಲಿಗೆ ತಾಂಟಿ ಕಲ್ಲು ಪೊಣ್ಣು ಕೊಂಪೋಯ್ನಿ ಅಂಚನೆ ಆಯ್ನತ್ತೆ ಮುಲ್ಪಲ ಮುಳ್ದನೆ. ಎಲ್ಲೊಂಜಿ ಶಕ್ತಿ ತೂಲಿ ಹೆಂಚಿನ ಮರ. ಜಾನ ದೇಬೇರ್ ನಾಜ ಪೊಣ್ಣಗ್ ದಾಲ ಮಲ್ತೇಜಿ ಬಾಗತ್ತೇನೆ ಆ, ಆ, ಆ. ಶರಂಗ ಪತ್ತಿ ಬೆಟ್ಟಿಗೆ ಆ, ಆ. ಈತ್ ಮಲ್ಲ ಮಗಿ ಓ ದೇವ್ರೆ. ಉಂಟು ಎನ್ನದಪ್ಪ ಮಗ್ಗ ಮಗೆ ನಿಕ್ಕ ಅಮ್ಮೆ ಎಂದ ಪೂಜಾ ಲಕ್ಕೆ ಬಿದ್ದೆ ಮೀಸೆತ್ತಿದಿ ಲಕ್ಕೆ ಬಿದ್ದೆ ಏರು ಏರ್ನ ಕಾರ್ ತಾಗುದನ ರಾಮೇರ್ನ ಕಾರ್ ಕಲ್ಲಿಗೆ ತಾಂಟಿ ರಾಮೇರ್ ಹೌದು, ದಿನೇಶ್ ನಮ್ಮರಲ್ಲಿ. ರಾಮೇರಿ ರಾಮೇರಿ ನಿನ್ನ ಇಲ್ಲದ ಬರೀತಾರೆ ರಾಮೇರಿ ರಾಮಚಂದ್ರೆ ದೇವರು ಕಾರತ್ತ ಪಾದದಾಗದು ಕಲ್ಲು ಪೊಣ್ಣಾತನು ಹೋಗ್ತಾಗದು ಕಾರತ್ತ ಪಾದ ಪಾದ ತಲೆಟ್ಟು ಪುಣ್ಣ ಕಾರ್ ಜೇಪುನ ಅಂದಾಯ್ತು ಪಾದ ಅಂದ್ ಮನ್ಪುಡಿ ಕಾರ್ ಅಂದ್ ಮನ್ಪುಡಿ ನಂದು ಪಾದ ನಂದು ಇಡೀ ಮುಲ್ಪರ್ದು ಇಡೇ ಮುಟ್ಟ ತುಟೆ ಗಂಟು ಅವು ಪಣ ನಾಪುನ ಕಾರ್ ಬಂದು ಇಡೀ ಬರ್ಪುನ ಇಟ್ಟು ಬೊಕ್ಕ ಆಗ ಅಂಚಿನ ಬೊಚ್ಚಲ್ಲೆನ್ ಏರ್ಲ ಕಲ್ಪವಡು ಎಂಚಿನ ಜವನಿ ಮಾರ ಪೋದು ಪೋದು ಪೊನ್ನನ ಮಿತ್ತ ಮಿತ್ತ ಕೈ ಮಲ್ಪೋತ ಪೊಣ್ಣು ಪಂಡ ದಾದೆ ಪೊಣ್ಣು ಬಂಡ ಪೊಂಜು ನಿನನ್ ತೂನ ಪತ್ ಕೆರ್ಕಂತ ಹೋದಿನು ಕೆರೆ ಚೆನ್ನ ಕೆರೆ ಒಂಜಿ ಪೊಣ್ಣು. ಭಾಗ್ಯ ಪೊಣ್ಣು ಪಂಡ ಏರು ಪೊಣ್ಣು ಬಂಡ ಪೊಣ್ಣು ಪೊಣ್ಣು ಪಂಡ ದೇವೇರು ದೇವರು ನಮ್ಮ ನೀರಿನ ಪೊಣ್ಣನ್ ತೂಪ ಜಲದೇವಿ ಅತ್ತ ನಮ್ಮ ದೇವರೇನು ದೇವರೇನ್ ತೂಪ ನಂದಿ ಅತ್ತ ದೇವಿ ದೇವಿ ಹಾ ಅತ್ತ ಹಾ. ನಮ್ಮ ನುಪ್ಪುಡು ಹಾ. ದೇವರೇನ್ ತೂಪ ನುಪ್ಪು ದೇವಿ ನುಪ್ಪು ದೇವಿ ಅನ್ನಪೂರ್ಣೆ. ಅನ್ನಪೂರ್ಣೇಶ್ವರಿಯ ಅವು ಬಾಕಿದ ಮಾತ ದೇವಿ ಅಪ್ಪನ ಹೌದಾನೆ ಅಣ್ಣರ್ ಅಣ್ಣರ್ ಪೂರ್ಣೇಶ್ವರಿ ಆಯ್ನ. ಅನ್ನಪೂರ್ಣೇಶ್ವರಿ ಅತ್ತ ಅನ್ನಪೂರ್ಣೇಶ್ವರಿ ಅನ್ನಪೂರ್ಣೇಶ್ವರಿ ಇಂದು ಮಾಡ್ತಾರೆ ಅಂಚಿನ ಅಪ್ಪೆಗೆ ಸ್ವರೂಪ ಆಯ್ನಂಚಿತ್ರ ಪೊಣ್ಣು ಹೆಣ್ಣು ಹೆಣ್ಣೆಂದೇಕೆ ಗೀಳು ನಾದು ಮಾರ್ರೆ. ಛೆ, ಏರ್ನೆ ನಾದುನ? ಮೂಲಿ ಈತೆಡ್ಡೆ ವಿಷಯ ಪಾತೆರೊಂದುಲ್ಲ ಮಾರ್ರೆ ಆಯ್ ಮರ್ಲಿರ್ಲೆಕ್ಕ ನಾದುನು ವನ್ಪಿ ಬೊಕ್ಕ ನೆಕ್ಲೇನು ಓಡೆಗನ್ನ ಸರಿ ಮಲ್ಪು ನೆಕ್ಲೇನು ನಮ್ಮ ಸಮಾಜದ ಬಗ್ಗೆ ಅತ್ತಿ ಆಯ್ಗೆ ಆಯ್ ನಾದ್ಯತ ಈ ಎಂಕ್ಲೆಗೆ ನಾದು ಅವು ಗೊತ್ತು ನನಗೆ ಯಾರು ಈರಿನ ನಾದು ಬಣ್ಣ ಬೊಕ್ಕ ಒಟ್ಟಾರೆ ನಾದು ಒಟ್ಟಾರೆ ನಾದು ನನ್ನ ಹೆಣ್ಣು ಹೆಣ್ಣೆಂದೇಕೆ ಗೀಳುಗಳೆವರು ಕಣ್ಣು ಕಾಣದ ಗಾವಿಳರು ಹೆಣ್ಣಲ್ಲವೇ ನಮ್ಮನ್ನು ಹೊತ್ತವಳು ಹೆಣ್ಣಲ್ಲವೇ ನಮ್ಮನ್ನು ಹೆತ್ತವಳು ಹೆಣ್ಣವಲೇ ನಮ್ಮ ಪೆತ್ತ ಪೆತ್ತ. ಓರಿ ಪೆತ್ತ ಹತ್ತು ಮಾರೆ ಈ ನಮ್ಮನೆ ಪರ್ಪರತ್ತ ಮಾರೆ ದಾಯೆ ಮಾರೆ ವಾ ಪ್ರಯೋಜನ. ಎಂದಾಯ ಪರ್ಪುನ್ ಗೊತ್ತು ನನ್ನ ದಾಯೆಗೆ ಎಂದಾಯ ಪರ್ಪುನ್ ಗೊತ್ತು ದಾಯ್ ಮಗಲು ಏನು ಪರ್ಪುನ್ ಗೊತ್ತು ದಾಯಿಗೆ ఆయన ತಿನ್ನಿಯರ ಜೊತೆ ಪರ್ಪುನ್ ಪರ್ಪುನ ಏ ಮಾರೆ ಈ ಈಡೆಗೆ ತೂಪ ಅತ್ತೆ ಈತ ಅದೇನು ಕುಂಟು ಬಾಡ್ಬೇಕು ಅಂತ ಬಾಳ ಬೇಜಾರಿತ್ತು. ಅಂದ ಅಲ್ಪ ದಾದ ಉಂಡು ಒಂದು ಕುಂಟು ಬಾಡಿ ಅಮ್ಮ. ನಾಲ ಇದ್ದಿದ್ದು ಗೊತ್ತಿಲ್ಲ ಹೋಗು ಬರತ್ತ ಒಂದು ಒಂದು ವಿಕೃತ ಹೇ! ನಮ್ಮ ಸಮಾಜ ನಾವು. ಅಂದ್ರೆ ನಿನ್ನ ಲೆಕ್ಕಂತ್ರ ಕಲ್ಲದ ಲೆಕ್ಕಂತ್ರ ಜವನಿ ಎಂಕ್ ಏರಿನ ನಂಬಿ ವಯಸ್ಕರ ನಂಬಿಯರ ಪಲ್ಲೆ ಬೇರೆ ಈ ಎಂಚಿನ ಗದ್ದಲೆ ಪರ ಎಂಗ್ ನಾಸಿಗೆ ನಾಸಿಗೆ ಉಂಡ ನಿಕ್ಕವು ನಿನ್ನ ಲೆಕ್ಕಂತ್ರ ಕಲ್ಲದ ಲೆಕ್ಕಂತ್ರ ಜವನಿಯರು ನಮ್ಮ ವಾಯಿನ ಚಿತ್ರ ಸಮಾಜಕ್ಕೆ ಓಡಾದು ನಮ್ಮ ವಾಯಿನ ಸಂಸ್ಕೃತಿಗೆ ಓಡಾದು ನಮ್ಮ ದೇಶದ ಪೊನ್ನುಲೆಗೆ ಓಡಾದು ಅಕಲ್ನ ಮಾನ ಪ್ರಾಣ ಒರಿಪುನಲ್ಪ ಪುಣೆ ಓಡತ್ತಂದೆ ಮಾನ ದೆಪ್ಪರ ಬೋಪನತ್ತು ಮೂಕ ಮುಟ್ಟ ನಿಂಜಿದು ಓಲ ಅಲ್ಲ ಮಾರ್ಗದ ಬರಿಟು ಲೇಲೆ ವಾಟ ಅಣ್ಣ ನೇರೋಚಣ್ಣ ಬೊಕ್ಕ ಯಾರು ಎಂಕ್ ಮಾಡೋದು ಬರ್ಪುನತ್ತಣ್ಣ ಬೊಕ್ಕ ಯಾರು ನಿನ್ನ ಅಮ್ಮ ಓಡ ಏನ ಬುಡಿಯತಿಗೆ ಮಾಡೋದು ಬರ್ಪುನ ಎಂಚಿನ ಬುಡಿಯತಿಗೆ ಮಾಡೋದು ಎರಡಲ್ಲ ಪನೊಡ್ಚಿ ಮಾರ ಒಂಜಿ ವೇಳೆಗೆ ಇಲ್ಲರೆ ಬಾರು ಗೊತ್ತು ಚೆನ್ನ ತಾನೆ ಏಪತ್ತುಂಡಲ್ಲ ಗಲಾಟೆ ಅಣ್ಣ ಗಲಾಟೆ? ಅದು ತಾನೆಗೆ ಸಾಮಾನು ಇಚ್ಚಿ ಸಾಮಾನು ಇಚ್ಚಿ ಯಾರು ಹೆಚ್ಚಿನ ಬರ್ಪಾಡಣ್ಣ ಈ ನಮ್ಮನೆ ಪಂಡ ಓಡೆ ಮಾರ ಎಂಚಿನವು ಈ ಎಂಚಿನ ಬಂದ ಅವೇ ಅರಿಜ್ಜಿ ಮುಂಚಿಜ್ಜಿ ಪುಳಿಜ್ಜಿ ತಾರ ಇಜ್ಜಿ ಏಪತ್ತುಂಡಲ್ಲ ಸಾಮಾನು ಇಚ್ಚಿ ಕೊಟ್ಟಾಗ ಯಾನ್ ಐನೇ ಪಂಡಿನ ಈ ಈ ನಮ್ಮನೆ ಮುಂಕು ಮುಟ್ಟ ಪರಿಯಣ್ಣ ಇಲ್ಲಲ್ಲ ಅರಿ ತಾರೈ ಪುಲಿ ಮುಂಚಿ ಒತ್ತಂದಿಪ್ಪುಣ ಓ ಈ ಅರೆ ಅವು ಬಣ್ಣ ಆ ಅಂದ ಇಲ್ಲ ಅವು ಬಣ್ಣ ಅಣ್ಣ ನಾನು ಇರ್ತೇನೆ ಕೇಳುವೆ ತಾನೆ. ಒಂಜಿ ಗಡಿ ತಾರಾಯಿ ಕೊಡುತ್ತದೆ ರಡ್ಡು ವಾರ ಕೋಡೆ ಗೆತ್ತುದಿತ್ತೆ ಮಿಂತುದು ಬಂಪಲ ತಾರಾಯಿ ಮುಗಿತೀನಿ ಅಪ್ಪಗ ಮುಕ್ಕಳು ತಾರಾಯಿ ನಿಂಗುನ ರಟ್ಟು ವಾರ ಒಂಜಿ ಗಡಿ ತಾರಾಯಿ ಕೊಂಡು ನಿಕ್ಕಲ್ನ ಇಲ್ಲಲ್ಲ ಕಜಿಪ್ಪುಗು ತಾರೈ ಪೆರೆದು ಬಾಡ್ರೆ ಇದ್ದ ಕಾಲಿಂಚ ಅರೆಪು ತೊಜಿಪ ಉಣ್ಣ ಒಕ್ಕ ಒಂಜಿ ಗಡಿ ತಾರೈ ಒಂಜಿ ವಾರ ಬರ್ಪುಣ ಮಾರ ಎನ್ನ ಅಮ್ಮೇರು ತಿಂಗಳು ಒಂದೆರಡು ಗಾಡಿ ಕೊಂಡು ತಂದ್ರೆ ನಿನ್ನ ಅಪ್ಪ ಅಟಿಲ್ ಮಲ್ತಿದ್ದೀರಾ ಇತ್ತದ ಪೊಣ್ಣುಳಗ ಅಹಂಕಾರ ಸಣ್ಣ ನೀರ್ಯಾರೆ ಮುಗ್ಲೇಜು ನಿನ್ನ ದೋಸಗು ಪೊನ್ನುಲೇನು ದಾಯಗಮ್ಮ ದೂರುವ ಅಣ್ಣ ಆ? ಏನ್ ತಪ್ಪ ಏನು ನೀರು ದೋಸೆ ಏನನ್ನು ಬಿಡ್ಲಿ ನೀರ್ ದೋಸೆ ತೆಲ್ಲವು ತಪ್ಪು ಮಲ್ತಿದ್ದಿ ತಪ್ಪು ಮಲ್ತನೆ ನೀರು ಬರೋಡಿ ಹೌದು. ತಪ್ಪು ಮಲ್ತನೆ ಶಿಕ್ಷೆ ಅನುಭವಿಸೋಡು ಹೌದು. ಉಪ್ಪು ತಿಂದ್ರೆ ನೀರು ಬರೋಡಿ ಹೌದು. ನಾನೇ ತುಪ್ಪ ಅಲ್ಲ ಪೊಣ್ಣನ ಮೆಯ್ತ ಮಿತ್ತ ಕೈ ಮಲ್ತ ಹೌದು. ಅಲ್ಲಿ ನಿನ್ ಮನಸ್ಸಿನ ನಿನ್ನ ಬಗ್ಗೆ ಹಂಚಿ ಏತಿ ಏಸಿಗೆ ಭಾವನೆ ಇಪ್ಪು ಮಾರ ಏಸಿಗೆ ಅಂಡ ಇದ್ಯತಾ ಏಸಿಗೆ ಭಾವನೆ ಇಪ್ಪು ಆಯ್ಕೆ. ಅಪಗ ನಂದು ಅಂಚಿನ ಪೊಣ್ಣಗ ಮಲ್ತನ ಅಂಚಿತ್ರ ಅನ್ಯಾಯ ಹಾ. ಆಂಡ ಮಾಪುಣತ್ತು ಆವು ಪದ ಪತ್ತನ ಕಿರ್ಪುದಾರಿ ಪೂರ. ಯಾನ್ ಕಾರ್ಟ್ ಬತ್ತನನ್ನ ಈ ಕಾರ್ ಬತ್ತನ. ಕಾರ್ ಬತ್ತದ ಮಾಪು ನಟ್ಟಂದು ಮಂದಿ. ಕಾರ್ಟ್ ಬತ್ತಲ ಉಂಡ రెండు ಬೇತೆ ಕಾರ್ ಬಿಚ್ಚತ್ತೆ ನೈ ಕೈಟೆ ಬತ್ತೊಂಡಿ ಪೋದು. ಕಾರಿನ ಬತ್ತಲ ಅಂದ ಮಂದಿ, ಕಾರಿನ ಬತ್ತಲ ಅಂದ. ಅವು ತಪ್ಪನಿಗೆ. ಕೋಡಿಗೆ ಅಪ್ಪು ಕೊಡ್ಚಿ ಕೊಡ್ಚಿ ಅಮ್ಮೇಲೆ ಕೊಡ್ಚಿ ಆಯ್ತು ಪತ್ತನೆ ಕೊಡ್ಚಿ. ಸರಿ. ಇಂಚಿನ ಭರತನಾಟ್ಯ. ನಾಯಕಮ್ಮ, ಆ ಪರ್ದೆ ನಿಕಲೋದ ಜೀವನ ಹಾಳು ಮಲ್ತೊರಟು. ಪರ್ಪುನೆಟ್ಟಿ ಏತ್ ಹಾಳುಂಡು ತುಲ: ಮರ್ಯಾದೆ ಹಾಳು, ಆರೋಗ್ಯ ಹಾಳು, ಪನವು ಹಾಳು, ನಮ್ಮ ಮಲ್ಪುನಂಚಿತ್ತಿನ ಬೇಲೆದಲ್ಪ ನಮ್ಮ ವಾಯಿನಂಚಿತ್ತಿನ ವ್ಯಕ್ತಿತ್ವ ಹಾಳು. ಅಪಂಡ ಈತೆಕ್ಕ ಪೂರ ಕಾರಣ ಆಯಿನಂಚಿತ್ತಿನ ಆ ಗಂಗಸರನ್ ಪರ್ಪುನೆಡ್ದು ಅವೇ ಪನವುದ ಎಡ್ಡೆಡ್ಡೆ ಕ್ರಾಯದ ಪರ್ಂದಲೆನ್ ತಿನ್ಲಿ, ಜೀವ ಎಡ್ಡೆ ಆಪುಂಡು. ಅತಿ ಅಣ್ಣ, ಐನ್ ಈರೇ ಪಣುದು ರಡ್ರಡ್ ಸರ್ತಿ ಅಲ್ಪಬೋದು ಯಮಗ್ ಕೈ ಕೊರ್ದು ಬರ್ತನ. ಈರೇ ಪಣುದು ಉಂಟೇ ಸರಿ ಉಂಟು. ಗೊತ್ತಾವೆ ಬನ್ನಿ ಮಾಪುಡೋಗ. ಅಣ್ಣ. ತಾನೆ. ಎಂಗೊಂಜಿ 50 ಕೊರ್ಲಿ. ಹೇಯ್. ಬರ್ಪುಜಿ. ಹೇಳಿ ನಿಕ್ಕ 50 ಐನ. ಇಜ್ಜಣ್ಣ, 50. ಬರ್ತಿ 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 ಬರ್ತಿ. ದೇಪೆರ್ನ. ಈ ಪರಿಹಾರ. ಈರ್ನ ಅಂತ ಹೇಳ್ತಾ ಬರ್ಪುಜಿ. ಬುಕ್ಕದ. ಈರ್ನ ಗಂಟೆ ಹೇಳ್ತಾ ಬರ್ಪುಜಿ. ಪರ್ಪುನ ಎಣ್ಣ ದುಡ್ಡುದನೆ ಬರ್ಪೆ ಪರ್ನಗ ದಾಲ ಚಾಕ ಅಂತೀನಿ ಈರ್ನ ಲೆಕ್ಕದ. ನಿಕ್ಕ ಓಡೆ ಕೊರ್ನಲ್ಲ ಪೋಪುನಾಡೆ ಗೆತ್ತ 50 ರೂಪಾಯಿ ಆಯ್ತು. ನಿಕ್ಕ ಐನು ಪೈಸೆ ಕೊರ. ಈ ಸಾದಿ ತುವರ್ ದಿಕ್ಕೇನ ಖರ್ಚಿಗೆ ಇರುವೆ. ನಾನು ಪಾತೇರ್. ಪಾತ್ರ ನೀನು ಕೈ ಬೇತೆ ಕೊರ. ಇಂಚಿನ ಮನೆ. ಉಪ್ಪಿ ಎಲ್ಲೆಗೂ ಓಟು. ನಾನು ಪಂಡೆ ನಿನ್ನ ಅಂದ ಒರ್ತಿ ಒರ್ತಿ ಪೋಡ್ಚಿ ಇಂಚಿನ ಮಾರಿಲು ಪುರ ಉಲ್ಲಂದು. ಬೆಟ್ಟದ ಪೋಡಿಗೆ ಇಜ್ಜಿ. ಅಂದ. ಆನತಿ. ಆನ ಮರ್ಪರ್ ಮರ್ತೇನೆ ಮಾರ್ರೆ. ಇತ್ತ ಕೂಡ ಬಂಜಿದಲ್ಲ ಈ ಬಡವ ಇಲ್ಲಕ. ಅತ್ತ ಒಂಜಿ ಬಂಜಿ. ನಮ್ಮ ಒಂಜಿ ಬೇಲೆ ಉಂಟು. ಯಾನಿ ಇಲ್ಲಡೆ ಪೋದು ಪಜ್ಜಿ ಬೆತ್ತದ ಬೇರು. ಅವು ಹೆಚ್ಚು ಮರೆ ಪೆದ್ದ ಪಜ್ಜೆ. ಛೆ, ಬೆತ್ತದ ಪಜ್ಜಿ ಬೇರೆ. ಅಂಚಾನ. ಒಂಜಿ ಚೆಂಬು ಬರ್ತು ಹಾ. ಒಂಜಿ ಕಾರ ಕುತ್ತ ಮಲ್ಕೊಂಚೂರು ಜೆಪ್ಪು. ಅವು ಅವು ಅವು.